ಎಡ್ಡೆ ಬೇಯರು ಪೂರ ಒಂದು 10 ಕಾಲು ಗಂಟೆ ಅರ್ಧ ಗಂಟೆ ಬೇಯರು ಪೂರ. ಹಾಯ್ ಎಲ್ಲೋ ನಮಸ್ಕಾರ ಮಾತರೆಗ್ಲ ಮ್ಯಾಂಗ್ಳೂರು ಬಿನ್ನು ಬ್ಲಾಕ್ಸ್ ಆ್ಯಂಡ್ ಕಿಚನ್ಗೆ ಮಾತರೆಗ್ಲ ಸ್ವಾಗತ. ನಮ್ಮೇನು ಬೊಲ್ಪುಗೆ ಇನ್ನು ಮಂತ ಚಪಾತಿ ಮಂತ ಒಂದಿಲ್ಲ ಅಂಚ ಬೊಲ್ಪುಗೆ ಚಪಾತಿ ನಿಕ್ಲೆಗ್ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೆ ಚಪಾತಿರ್ದು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೇನೆ. ಬೊಲ್ಪುಗೆ ಅಂಚ ಬೊಲ್ಪುಗೆ ಚಪಾತಿ ಮಂತಂದಿಲ್ಲ ಅಂಚಲೆ ಬೊಲ್ಪುದ ಇನ್ನಿತ ತಿಂಡಿ ಬಂಡ ಪಲಾವ್ ಇನ್ನು ಶುಕ್ರವಾರದನ್ನು ಪಲಾವ್ ಮಾಡ್ಕೊಡು ಪಲಾವ್ ಮಲ್ತಾರೆ ಆಯಿತು ಚಪಾತಿ ಮಂತಂದಿಲ್ಲ ಅಂಚ ಚಪಾತಿದ ಪೂರ ಕೆಲಸ ನಾಗನಿಕೆ ಮಾಡ್ಕೊಡ್ತಾನೆ ಅವೇನೆಲ್ಲ ಆಟದು ಅವೇನು ಕಾಯ್ತು ಪೂರ ಅದನ್ನು ಮಸ್ತ್ ಬೇರೆ ಹಾಕೊಂಡು ಅದು ಬೊಲ್ಪುಗುಂದು ಐಬಕ್ಕ ಕೊಂಚ ಮಕ್ಳಿಗೊಂದು ಐಬಕ್ಕ ಒಂದು ಮಸ್ತ್ ಬೇರೆನೇ ಹಾಕೊಂಡು ಜೋಕರಿಗೆ ಶಾಲೆಗೆ ಬಿಸಿ ಅಂದು ಕಂಡನ್ನ ಹಸ್ಬೆಂಡ್ ನಕ್ಲಿಗೆ ಅಕ್ಲನ್ನ ಬಿಸಿ ಅಂದು ಅಂತ ನಮ್ಮನೆ ಮಂತ್ಕೊಡ ಹಾಕೊಂಡು ಅಂಚೆ ಅದು ನಮ್ಮ ಪಂಕ್ಲಕ್ಕೆ ಇಜ್ಜಿ ನಮ್ಮ ನಾನೇ ಬೇಯಲ್ಲ ಅಂಚೆ ಚಾ ಅಂಡು ಚಾ ಮೈಸಿಟ್ಟು ಚಪಾತಿ ಎಲ್ಲ ಪೂರ ರೆಡಿ ಮಾಡ್ತಂದಿಲ್ಲ ನನ್ನ ಹಸ್ಬೆಂಡಿಗೆ ಅಂಚ ಬಾಲೆಲ್ಲ ಲಕ್ಕದ ಶಾಲೆಗೆ ಬೇರೆ ಅಂಚ ಚಾ ಕೊಡ್ತಗೊಂಡು ಚಾ ಲಾಂಡು ಅಂಚೆ ಅರ್ಜೆಂಟ್ ಮಂತಂದಿಲ್ಲ ಪೂರ ಬೇಲೆ ಅಂಚೆ ಪಂಡ ಎಂಕ್ಲೆ ಒಂಜಿ ಕೊಯರ್ ಇರ್ತಾನೆ ಶುಕ್ರವಾರದ ನೆಂಚು ದೇವಸ್ಥಾನಗಳ ಕೊಯರ್ ಇರ್ತದೆ ಅದ್ರ ಬಗ್ಗೆ ಎಂಕ್ಲೆ ಒಂಜಿ ಬೇತೆ ಒಂಚೂರು ಬೇಲೆಲ್ಲ ಇರ್ತಾನೆ ತಾಲೂಕು ಆಫೀಸರ್ ಅಂಚೆ ಅಡೆಗ್ಲ ಕೊಯರ್ ಅಂದು ಮಾಡಿದ್ರೆ ಬೇಗ ಮಂತಂದಿಲ್ಲ ಪಂಡ 10 ಗಂಟೆಗೆಲ್ಲ ಚಾಗ ತಿಂಡಿ ಆಡೋದು ಏಕೋಸ್ಕರ ಒಂಜಿ ಟೈಮ್ ಬರ್ತದೆ ಎಂಕ್ಲೆ 2 ಟೈಮ್ಸ್ ತಿಂಡಿ ಆಡೋದು ಅಂಚೆ ಅವೇನು ಪೂರ ಆಟದು ಮಂತದ್ದು ಚಾ ಮಂತದ್ದು ಚಟ್ನಿ ಮಂತದ್ದು ನಂಗೆ ಮಸ್ತ್ ಬೇಲೆ ಹಾಕೊಂಡು ಪಂಡ ನಮ್ಮನ್ನ ಕರ್ತವ್ಯ ಏನೋಸ್ಕರ ನಮ್ಮ ಅನ್ಪೊಡ ಹಾಕೊಂಡು ಒಕ್ಕಡೆ ಹೋಟೆಲ್ ಹಿಡಿದ ಕಾರಣಕ್ಕೆ ಅದಕ್ಕೆ ಕಾಸು ಜಾಸ್ತಿ ಆಗ್ತದೆ ಪಕ್ಕಡೆ ಹಿಡಿದು ಒಂಜಿ ಪಕ್ಕ ಚಪಾತಿದ ಪೊಡಿ ಕೊನಂತ ನಮಗೆ ಸೋಪ್ ಮಂತಲ್ಲ ಆಟದು ಹೆಲ್ದಿ ಏನು ಆರೋಗ್ಯಕರವ ಏನು ಚಪಾತಿ ನೋಡಿ ಇದು ನಮ್ಮ ಅಂಗಡಿ ಹಿಡಿದು ಪ್ಯಾಕೆಟ್ ಹಿಡಿದು ಬರೋಕನ್ನತನ ಚಪಾತಿ ಪಂಡ ಅವು ಪಂಡ ನಿಕ್ಲಿಗೆ ಎಡ್ಡೆ ಪೂಜಿನೇ ಮನ್ಬಿಟ್ಟು ಐಕಿಂಚಿನ ಒಂದು ಇದನ್ನ ಪಾಡ್ಬೇರು ಪನ್ಪೇರು ಅಂತ ಹಂಗೆ ಏನು ಯೂಸ್ ಮಾಡ್ತೀನಿ ಗೊತ್ತು ಜಿಂಚಿನ ವಿಷಯ ಅಂದ್ರೆ ಕನಕ ಕೆಲವು ಅರ್ಜೆಂಟ್ ಕನ ಕೆಲವು ತಿನ್ಪೇರು ಚಪಾತಿ ಕೂಡ ಚಾಪುರ ಅದೇ ತಾಲೂಕು ಆಫೀಸರ್ నుంచి ಬೇಲೆ ಎರ್ತದ್ದು ಬೊಕ್ಕ ಎಂತದ್ದು ಬೀಚ್ ರೋಡ್ ಅನ್ನಪೂರ್ಣೇಶ್ವರಿಗೆ ಪೋಯೆ ಅಲ್ಲೆಲ್ಲ ಅಕ್ಕಿಗೆಲ್ಲ ಪೋಯಿನಿ ಅಂತ ಅನ್ನಪೂರ್ಣೇಶ್ವರಿಗೆ ಹೋದ ಅವಳು ಅನಸ್ಪುರ ಅದು ಬಾರಿ ಸೋಕಿದ್ದು ಅಂತ ದೇವಸ್ಥಾನದ ಉಲೈಪುರ ಪೋಯ ನನಗೆ ಫೋನಾಗ 1 ಗಂಟೆ ಕರೀತೀನಿ ಅಂದರೆ ಅದು ಮಲ್ಲ ರಶ್ ಇಜ್ಜಂಡು ಅದು ಹೊರಟಿತ್ತು ಮನಸ್ಸುಗಳದೆ ಮಲ್ಲ ಜನ ಇಜ್ಜಂಡು ಪಂಡ ಇಂಕ್ಲಡೆ ಪೋಯ ಪೋದು ವನಸ್ಸುಲ ಪಕ್ಕ ಕ್ಯೂ ಉಂಟು ವನಸ್ಸುಲ ತಿನ್ಕೊಂಡು ವನಸ್ಸುಲ ಬಾರೆಲ್ಲ ಹಾಕಿರ್ತಾನೆ ಭಾರಿ ಶೋಕಿತ್ತಂದು ಜನ ಎಲ್ಲ ಇಚ್ಚಾರು ಪಕ್ಕ ಈ ಫಸ್ಟ್ ಬಂಡ ಬರ್ಕೊಂಡು ಮಸ್ತ್ ಬರ್ತು ಜನ ಆಗ್ತಿದ್ದರು ಟೆನ್ಷನ್ ಆಗ್ತಾನೆ ನಮ್ಮ ಬಾಲೆಲ್ಲ ಎಲ್ಲಿ ಒಪ್ಪನಾಗ ಪಕ್ಕ ಪೋನಾಗ ಅಂಚೆ ತೊಂದರೆ ಇದ್ದು ಇಷ್ಟು ಆಗಿ ದೋಷನ ಬರ್ತದೆ ಬರಿಯಾರ ದೇವಸ್ಥಾನಕ್ಕೆ ಅಂಚ ವನಸ್ಪುರ ಎಡ್ಡೆತ್ತಂದು ಭಾರಿ ಶೋಕಿತ್ತಂದು ಅಂಚೆ ವನಸ್ಪುರ ಮಂತರ ಪೋಯ ಕಜ್ಜಿಕೊಂಡು ಒಂಜಿ ರೊಟ್ಟಿ ಬಗ್ಗೆ ಕಜ್ಜಿಪಿತ್ತಂದು ಪಾಯಸ ಇತ್ತಂದು ಅಂಚ ಬೊಳ್ಳಂತ ಇರ್ತಾನೆ ಉಪ್ಪು ದೇವಸ್ಥಾನದ ಪೂರ ದೇವರನ್ನ ವನಸ್ಸು ಬೊಳ್ಳಂತ ಇರ್ತಾನೆ ಉಪ್ಪು ಅಂಚೆ ಅದು ಖುಷಿ ಆಗ್ಬೋದು ಇವಕ್ಕೊಂದು ಸಾಂಬಾರು ಸಾರಲ್ಲ ಒಂಜಿ ಕೊದಿಯರ ಬಾರೆಲ್ಲ ಹಾಕಿದ ಹಾಕೋದು ಭಾರಿ ಶೋಕಿತ್ತಾನೆ ವನಸ್ಸು ಅಂಚೆ ವನಸ್ಪುರದ್ದು ಉಲಾಯಲ್ಲ ಮಸ್ತ್ ಜನ ಇರ್ತಾರೆ ಆಲ್ಮೋಸ್ಟ್ ಎಂಟ್ಲು ಉಂಟು ತುಂಬ ಸುಮಾರು ಜನ ಬರ್ತಿದ್ರು ರೆಡಿ ಮನಸ್ಸು ಅಂತ ಅಂತೀರು ದೇವರನ್ನ ದರ್ಶನ ಆದ ಎಂಟ್ಲು ಒಂಚೂರು ಬನ್ನ ಲೇಟ್ ಆದ ಶುಕ್ರವಾರದನಿಲ್ಲ ಶುಕ್ರವಾರದ ನಾನು ಹೋಗಿ ದೇವಸ್ಥಾನ ಬರುತ್ತೆ ಒಂಚೂರು ಕಡಿಮೆ ಆದ ಒಂದು ಒಮ್ಮೆ ಬಿಸ್ನಿ ಶೆಡ್ಯೂಲ್ ಇಟ್ಕೊಂಡು ಬಟ್ ದಾದ ಅನ್ಕೊಂಡು ಟೈಮ್ ಬಂದಾಗ ನಮ್ಮ ಅಂಚ ಈಕೆ ಇಷ್ಟ ಓಡಾಕೊಂಡು ಎಂಕ್ಲಿಗೆ ಈ ದೇವಸ್ಥಾನ ದೇವರ ಪೂರ ನಂಬಿನ ಟೆಂಕ್ಲಿಗೆ ಗಿಡ್ಡದ ಬೇಲೆ ಪೂರ ಆಂಡು ಅಂಚದ ಎಂಕ್ಲೆ ದೇವರು ಕೈ ಬುಟ್ಟಿ ಸೇರಿಸ್ಕೊಂಡಲ್ಲ ಅಂಚ ಎಂಕ್ಲೆ ವನಸ್ಪುರ ಮಂತರ ಪೋಯಿ ಮಸ್ತ್ ಜನ ವನಸ್ಸು ಮಸ್ತ್ ಖುಷಿ ಆಪುನ ಏನು ಪೂರ ತೂನಾಗ ನಮಕ್ ಒಂಜಿ ಎಂಕ್ಲೆ ವನಸ್ಸುಲ ಅಂಚೆ ಭಾರಿ ಶೋಕದ ವನಸ್ಸುಲ ನೇರ್ಲ ಭಾರಿ ಖುಷಿ ಅಂದ್ರೆ ಅಂಚನೆ ಎಂಕ್ಲೆ ವನಸ್ಪುರ ಆದ ಭತ್ತ ನಕ್ಕಿಗೆಲ್ಲ ಭತ್ತ ಆರೆ ಗಂಚಿಗೆ ನೀರು ಮಾರ್ಗ ಗಂಚಿಗೆ ಹೋಯ್ರೆ ಅಂಚ ಎಂಕ ಇಲ್ಲಾಗ ಬರ್ತೀನಿ ಗೈಸ್ ಮಧ್ಯಾಹ್ನ ನಾನು ಗಂಟೆ ಮೂಜಾರೆ ಮೂಜಿ ಕರೀಲಿ ನಾನು ದೇವಸ್ಥಾನ ಪೂರ ಹೋದಿತ್ತೆ ಇನ್ನು ಎನ್ನ ಬರ್ತ್ಡೇ ಇತ್ತು ಅಂಚ ಪೋಯಿನಿ ಅಂಚ ಹೋದ ದೇವಸ್ಥಾನ ದೇವರ ಕೈ ಮುಗಿದು ಕೊಂಚೂರು ಬೇಲಿತ್ತು ನಿಂಗೆ ತಾಲೂಕು ಆಫೀಸರ್ ಪೂರ ಹೋದ್ಬೇಕು ದೇವಸ್ಥಾನ ಪುತ್ತಲು ವನಸ್ಪುರ ಅದು ಬರ್ತೀನಿ ಅಂಚೆ ಬಂದ 3 ಗಂಟೆ ಅದು
ಇನ್ನು ಶುಕ್ರವಾರದ ಪೂರ ಬಂದಿತ್ತು ಪೇಂಟೆ ಪೂರ ಅಂಚ ಪೋದು ಬತ್ತೀನಿ ಇಂಚಿತ ಒನ್ನಸ್ ಪೂರ ದೇವಸ್ಥಾನ ಮಂತೆ ಅಂಚ ಮಕ್ಕಳು ಬಾಲೆ ಪೂರ ಬತ್ತಿ ಮಂತಜ್ಜಂಡು ಅಂಚ ಪೋದು ಬತ್ತೀನಿ ಆರ್ತಿ ಬಚ್ಚಿದು ಕೊಂಡು ಪೋದಾನ ಬಿಲ್ಲಿ ಬಿಲ್ಲಿ ಅಂಚ ಅಂದು ಎಂಕ್ಲೆಗೆ ಇಲ್ಲೊಕ್ಕೆಲ್ಗೆ ಅಮ್ಮ ಕೊಡ್ತೀನಿ ಎಂಕ್ಲೆಗೆ ಮುಡಿ ಕೊಡ್ತೀನಿ ಅಮ್ಮ ಮಸ್ತ್ ಖುಷಿಯಾನ ಎಂಕ ಅಮ್ಮನ ಒಂಜಿ ಅಮ್ಮ ಕೊರಿಯರು ಅಂಚ ಅಮ್ಮ ಒಂಜಿ ಮುಡಿ ಕೊರಿಯರು ಇಲ್ಲದ ಲೆಕ್ಕಡ ಅಮ್ಮನಿಲ್ಲದ ಲೆಕ್ಕಡ ಒಂಜಿ ಮುಡಿ ಕೊರಿಯರು ಅಂಚ ಆ ಮುಡಿನ ಎಂಕ್ಲೆ ಬಿಚ್ಚಯ ಪಂಡಿಟ್ ಕೆಲವುದ ಅರಿಕುಲು ಪೂರ ಒಂಥರ ಗುಗ್ಗುರ್ಲಕ ಆತನು ಅಂಚ ಅವೇನು ದೆಪ್ಪಗ ಅಂದು ಅಂಚ ಒಂಚೂರು ಆತನು ಈಜು ಅನಸ್ ಮಲ್ಪೊಲಿ ಆಲ್ಮೋಸ್ಟ್ ಅಂಚದಲ್ಲ ಆತಜಿ ಅಂಚ ಎಂಕ್ಲೆ ಬಿಚ್ಚಯ ಎಂಚೊಂಡು ತೂಕ ಪಂಡದು ತುಲೆ ಎನ್ನ ಇಲ್ಲೊಕ್ಕೆಲ್ದ ವೀಡಿಯೋ ಪೂರ ನಿಕ್ಲೆ ಪಾಡಿರ ಎಂಕ ಆತಿಜಿ ಇಲ್ಲೊಕ್ಕೆಲ್ದ ಒಂಜಿ ಎಲ್ಲೆ ಕ್ಲಿಪ್ಪಿಂಗ್ ಮಾತ್ರ ಏನು ಪಾಡ್ದನು ದಯಪಂಡಪ್ಪಗೆ ಮಸ್ತ್ ಬ್ಯುಸಿ ಇತ್ತು ಎಂಕ ಆತಜಿ ಟೆನ್ಷನ್ ಇಂಚಿರ್ದು ಇಲ್ಲದ ಬೇಲೆ ಇಲ್ಲೊಕ್ಕೆಲ್ ನನ್ನ ಒಂಜಿ 20 ದಿನ ಉಂಡು ಎಂಕ್ಲೆ ಇಲ್ಲೊಕ್ಕೆಲ್ದ ಅಂಚೆ ಪೂರ ಆಯ್ಚಿ ಮಸ್ತ್ ಟೆನ್ಷನ್ ಅದು ಎಂಕ್ಲೆ ಇಲ್ಲದೊಂಜಿ ಬೇರೆಂಡು ಚಾನಲ್ ಪೂರ್ಣ ಬಸಳೆ ಈತಾತುಂಡು ಗೈಸ್ ಇತ ಬಸಳೆನು ಸರಿ ಮಲ್ಪಗ ಪಂಡದು ಏನು ಒಟ್ರ ಶುಂಡವು ಗೈಸ್ ಒಂದು ಬಸಳೆ ಏನು ಬಸಳೆ ನಡ್ತೀವಿ ಸುಮಾರು ಹ್ಯಾಂಗ್ ಮಾಡಿ ಬಸಳೆ ಆ ಬಸಳೆ ನಂಚು ಸರಿ ಮಲ್ಪಗ ಅಂತ ಬಸಳೆ ಅವಂಡ ಬಸಳೆ ಮೊದಲು ಇದು ಮಿತ್ತು ಬೊಬ್ಬಲು ತುಕ್ಕ ಇಂಚೆ ಮಿತ್ತು ಬೊಬ್ಬಲು ತುಕ್ಕ ಆಯ್ತಾ ಮುದ್ದೆಯಲ್ಲಿ ಇದು ಹಾಕುದು ಇದನ್ನ ಗಿಲ್ರಾಜಲ್ಲಿ ಪೂರ ಒಪ್ಪುದು ಲಗಡೆ ಕೊಡ್ದು ಮುಡಿ ಸೋಕಿತ್ತು ಬಾರಿ ಅಂಚ ದಿಯ್ಯ ಇದು ಎಂಚಾಪನ್ ತೂಕ ನಾನು ದಯಪಂಡ ಅವು ಬಸಲೆದ ಐನು ಎಂಗ್ಲ ಗಿಲ್ರಾಜ ಉಂಡದೆ ಅವು ಫುಲ್ ಐದ ಕಡೆ ಐಕ್ಯಾನ್ದಲ ನೀರು ತರಕಾರದ ಬರೋದಲ್ಲ ಪಾಡ್ನ ಅವೇನು ಬತ್ತು ಒಕ್ಕು ತಿನ್ಪುಂಡು ಒಂದು ಗೈಡ್ದು ಗೆಲ್ಲರು ಬಂದು ಆಯ್ತಾ ಕಡೆ ಇರ್ದಿಂದು ಬಂತದ ಪೂರ ಅಂಚ ಅಂಚ ಇತ್ತೈಕ ನೀರು ಪಾಡ್ಜಿ ಅಂದ ಅಲ್ಲ ಇದು ನನ್ನ ಐಕೆ ನೀರು ಪಾಡ್ದು ಶೋಕ್ ಅಂತ ಇಂಚ ಎಲ್ಲ 2 ದಿನ ಕೂಡ ಎಲ್ಲ ಆಯ್ತು ಎಲ್ಲ ಕೊಂಚಿ ಹಾಸ್ಪಿಟಲ್ಗೆ ಬರೋಣ ಚಿಕ್ಕಮ್ಮನೊಟ್ಟಿಗೆ ಅಂಚೆ ಎಲ್ಲ ಆಯ್ತು ಎಲ್ಲ ಎಲ್ಲ ಜಾತ್ರೆ ಕಾಂಪ್ರಬೈಲ್ದ ಅಂಚೆ ಪಕ್ಕ ನನ್ನ ಮಂಗಳವಾರ ಅಂಚೆ ಬರ್ಪು ಮಂಗಳವಾರ ಬತ್ತನ್ನ ಏನಪ್ಪ ಸರಿ ಮನ್ಪಗ ಅಂದಿಲ್ಲ ದಂಪು ಪಾಡ್ಗಂದು ಏನು ದಂಪು ಪಾಡ್ ನಾನು ಇಕ್ಲಡಿಗೆ ಶೇರ್ ಮನ್ಪೆ ಅಂಚೆ ಇತ್ತೆ ಒಂದು ನೆತ್ತ ಪಜ್ಜೆ ಮಾಡಿಪು ನಮ್ಮಂಡ ನಮ್ಮ ಬಾರದೇರ ತಡ್ಡೆ ಮಲ್ಪಗ ಅಂದಿಲ್ಲ ಕೀರೆ ಕೊಯ್ಕ ತಕ್ಕನಿ ಕೂಡ ಬಸ್ಪಡ ಬಾರದಾರೆ ಕೊಯ್ಕ ಅಡ್ಡಿ ಅನ್ಪುಗ ಎಲ್ಲ ಅಂದು ಒಂತ ಪಾಡುನೆ ಎಲ್ಲ ಬಲ್ಪುಗು ಪೋಯರ್ಲು ಉಂಡೆಂಟು ಎಲ್ಲ ಬಲ್ಪುಗು ಬೇಗ ಪೋಯರ್ಲು ಉಂಡೆಂಟು ಅಕಲ ಅಕಲ 6 ಗಂಟೆ ಬರ್ತವೆ ಅಂತೀರಿ 6:15 ಬರ್ತವೆ ಅಂತೀರಿ 6:15 ಹಿಂದೆ ಬಲ್ಪು ಲಕ್ಕದು ಬೇಗ ಬೇಗ ಲಕ್ಕೊಡು ಉದಸಿನಾಪುನ್ ಲಕ್ಕನ ಹೇಪಲ್ಲ 7 ಗಂಟೆಗೆ ಲಕ್ಕದು ಎಲ್ಲ ಬೇಗ ಲಕ್ಕೊಡಿಲ್ಲ ಉದಸಿನಾಪು ಇಂಚ ಲಕ್ಕನೆಪ್ಪ ದಾಸನಿದ್ದೆ ಬೇಲೆ ಎರಡು ಬೇಲೆ ಪಂಡ ಒಂದು ನುಪ್ಪು ಕಚ್ಚಿಪಿತ್ತೇನೆ ಮನ್ಪೆ ನುಪ್ಪು ಒಂಜಿಟಿ ಏರುಂಡು ಬಲ್ಪು ಲಕ್ಕದು ಅಂಚೆ ಬಲ್ಪು ಲಕ್ಕದು ನುಪ್ಪು ಬುರ ದೀದು ಪಕ್ಕ ಚಾಗ ತಿಂಡಿ ಪುರ ಬೇರೆ ಮಂತು 10 ಗಂಟೆ ಪುರ ಹೊಡೋದು ಮಧ್ಯಾಹ್ನದ ವನಸ್ತೆ ಪೂರ ರೆಡಿ ಮಂತದ್ದು ಹೋಗಿನಿ ಮತ್ತೆ ಎಲ್ಲ ಉಂಟ ಬೇರೆ ಗೊತ್ತಿದ್ದು ಉಂಟ ಬೇರೆ ಬಂದಿದ್ದಾರೆ ಹಾಸ್ಪಿಟಲ್ದು ಉಂಟನೇ ಬಯ್ಯ ಬರ್ಕೊಂಡು ಇವತ್ತು ಬೇರೆ ಒರಿಯಾದ ಬೇರೆ ಬಕ್ಕ ತುಳುವಾಪನಿಗೆ ಒರಿಯ ಪಿಲ್ಲಾರೆ ವರ್ಷ ಹೋಗ್ಕೊಂಡು ಇದೆ ಎದ್ದು ಬಾರ್ಲ ಹಾಕೊಂಡಿದೆ ಶೋಕ ಅದು
ಮಲ್ಲ ಮಲ್ಲ ಇದು ತಿಕ್ಕೊಂಡು ಅಡ್ಡೆ ಹಾಕೊಂಡು ಅಡ್ಡೆ ಮಡಿಕೊಂಡು ಅಂತಾರೆ ಮಲ್ಲ ಮಲ್ಲ ತಿಕ್ಕೊಂಡು ನಾವು ಮಲ್ಲ ಮಲ್ಲ ಕೊರಿದ್ರೆ ಪೂರೆಲ್ಲ ಇಲ್ಲಿ ಎಪ್ಪುದು ಒಂದು ಎಪ್ಪುದು ಯಾವ ಅಂದ ಒಂದು ತೆಪ್ಪುನಿ ಯಾವ ಅಂದಪ್ಪು ಕರೆ ದಿಂಜ ಕೊನೋದ್ಲ ಮುರಲ್ಲ ಅಂಚನೆ ವೇಸ್ಟ್ ಆಗ್ತದೆ ಇರಕೋ ಇದಾಂಡು ನನ್ನ ಅಡ್ಡೆಗೆ ಅರಿಪಾಡ್ಗ ಬಾರದಲ್ಲಿ ತಟ್ಟಿದೆ ಅರಿಪಾಡ್ದು ಕಜಿಪ್ ಮಾತ್ರ ತರಕಾರಿ ಮೀನಿಚ್ಚಿ ತರಕಾರಿ ಶುಕ್ರವಾರ ತರಕಾರಿ ಮಾಡ್ತೀವಿ ತರಕಾರಿ ಮೀನು ಇನ್ನು ಅನ್ಕೊಂಡು ನಾನು ಎಲ್ಲ ತೋಡ ಅನ್ನ ಬೈಯಾಗ ಒಂದು ಮೀನು ಪತ್ನ ಇರ್ತಲ್ಲ ಎಲ್ಲ ಕಚ್ಬೇಕು ಹಾಕೊಂಡು ಬೇರೆ ಮುಂಚ ಓಕೆ ನಾನು ಸೆಲ್ಫಿ ಸ್ಟಿಕ್ ತೊಂದಿಟ್ಟು ಸೋಕು ವೀಡಿಯೋ ಅಂತ ರೆಡ್ ಹಾಕೊಂಡು ಲ್ಯಾಕ್ ಹಾಕೊಂಡು ದೀದೆಲ್ಲ ವೀಡಿಯೋ ಅಂತ ಜನ ಕಷ್ಟ ಹಾಕೊಂಡು ಅಕ್ಕಳ ರಂದೋಡು ಬಲೆ ಮನ್ಪ್ಲೆ ಬಲೆ ಬನ್ಪುಲೆ ಅಂಚ ಅಂದು ಇತ್ತಲೆ ಇರಕನತ್ತೆ ದಿಯೆ ಇರಕನತ್ತೆ ನನ್ನ ಅಡ್ಡೆಗೆ ಅರಿಪಾಡ್ಗ ನಮ್ಮ ಈ ತರಿದ ತೊನ್ನೆ ಒಂಜೆ ಕಾಲು ಸೇರಿದ ತರಿ ಉಂಟು ಒಂದು ಇತನ್ನಿ ಬದುಲ್ರ ಪಾಡ 5 ಗಂಟೆ ಆಜಾನ ಅಂಜಿ ಒರ್ಮ ಗಂಟೆ ಅನಾಗ ನಮಗೆ ಬದುಲ್ಲ ಯಾವುದು ಪಕ್ಕ ಒಂದು ಮಂತದ್ದು ಮತ್ತೊಂದು ಲಾಟ್ಲಾಕ ಮಂತದ್ದು ಪಕ್ಕ ನಮಗೆ ದೀವಲಿ ಫ್ರಿಜ್ ನೆಟ್ ಬೇಯರು ದೀವಲಿ ಪಕ್ಕ 15 ಗಂಟೆ ಹಾಕ್ನೆ ಜಪ್ಪನ 15 ಗಂಟೆ ಹಾಕ್ನೆ ಅಪ್ಪಲ್ಲ 15 ಗಂಟೆ ಅನ್ನ ಪಕ್ಕ ಕರೆಕ್ಟ್ ಬೇಯ್ತು ಶೋಕ ಹಾಕ್ನು ಸಾಕ ನನ್ನ ಬಕ್ಕ ದಿಕ್ಕಿಗ ನಮ್ಮ ಇಂಚ ಇದು ಅಡ್ಡೆನು ತುಲೆ ಪೂಜೆ ಒಂದು ಇಲ್ಲ ಬಾರದರಟ್ಟು ಬಾರದರನ್ನು ಕ್ಲೀನ್ ಮಂತ ದೆಕ್ಕದು ಏನು ಬಾಡ ಆಡೊಂದು ಇಜ್ಜಿ ಬಾಡ ಇಜ್ಜಿಂದೆಲ್ಲ ಹಾಕೊಂಡು ಏನು ಬಾಡ ಒಂದೇನೆ ಮಂತೊಂದುಲ್ಲೆ ಅಂಚೆತ್ತಾನು ತುಲೆ ಅಡ್ಡೆ ಬರೋ ಪೂಜೆ ಒಂದುಲ್ಲೆ ಪಂಡ ಟೈಮ್ ಎಲ್ಲ 10 ಆತಂಡು ನನ್ನ 10-15 ಇರ್ತದೆ ಬೆಯ್ಯೋಡು ಇಜ್ಜಿಂದ ಪೂರ ಮಸ್ತ್ ಲೇಟ್ ಹಾಪನು ಅಂಚ ಯಾಂತ ಮಂತೊಂದುಲ್ಲೆ ಭಾರಿ ಈಸಿ ಸುಲಭ ಭಾರಿ ಖುಷಿ ಆಪುಂಡು ಅಡ್ಡೆ ಎಲ್ಲ ಟೇಸ್ಟ್ ಉಂಡು ಅಡ್ಡೆ ಬೇಯರು ದಿಯೆ ಪೂರ ಒಂಜಿ 10 ಕಾಲು ಗಂಟೆ ಅರ್ಧ ಗಂಟೆ ಬೇಯರು ಪೂರ ಅಡ್ಡೆ ಪೂರ ಬೇಯರು ದಿಯೆ ನಾನು ಬೇಯ್ಪುಂಡು ಬೇಯ್ತಾ ಇವಾಗೆಲ್ಲ ಬಲ್ಪು ತಿನ್ಪುನಿ ಎಲ್ಲ ಬಲ್ಪು ಬೇಗ ಪೇರುಣ್ಣೆ ಅಂಚ ಅಂಚ ಫ್ರೆಂಡ್ಸ್ ಸೋನಿಕ್ಲೆಗೆ ಎಣ್ಣೆಲ್ಲಿ ಒಳಗೆ ಇಷ್ಟ ಪೇಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಏರು ಪೂರ ಸಬ್ಸ್ಕ್ರೈಬ್ ಮಲ್ಪಂದು ತೊಂದಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಟೇಕ್ ಕೇರ್ ಬೈ ಗುಡ್ ನೈಟ್.